ಅಶೋಕರು ಒಂಜಿ 15 ದಿನಕ್ಕೆ ತುಂಬೆ ನೈಲಾಗಿ ಬತ್ತಿದ್ದಾರೆ. ಸರಿ ಸರ್ತಿ ಇಲ್ಲದ ಕೈತಲ್ಲಿ ಮಾಲ್ಪೇರಂತ ಬಂಗಾಪುಂಡು ಮುಖ ಮಾತರಿಗಳ ಒಟ್ಟಿಗೆ ಒಣಸ್ಪಾಡ್ಯಾರಲ್ಲ ಆಪುಜೀವು ಜಾಗೆಲಂತ ಕಡಿಮೆ ಆತಳು ಐಡ್ತಾತ ಒಂಚೂರು ಮಲ್ಲ ಕಾರ್ಯಕ್ರಮ ಮಾಲ್ಪಡು ಓಲ್ ಮಾಲ್ಪನಂದು ಗೊತ್ತಾಪುಜಿ ಎಂದು ಬಂಡೆ. ದೇವಸ್ಥಾನದ ಮೈದಾನವ್ರ ಆಲೋಚನೆ ಮಲ್ತಂಡು, ವಿವೇಕಾನಂದ ಕಾಲೇಜ್ ತಗೈತಲ್ಲವ್ರ ಆಲೋಚನೆ ಮಲ್ತಂಡು ಅಂಟ ಅಶೋಕರನ್ನ ಮನಸ್ಸುಟ್ಟು ಒಂಜಿತ್ತಂಡು ಅವು ಇಜ್ಜಿ ಸರ್ ಅವು ಕಿಲ್ಲ ಮೈದಾನಟೇ ಆವೋಡು దానంటే ఆ కిల్ల మైదానే ఉండత అವು ಮಾತರಿಗಳ ಶಕ್ತಿ ಕೊರ್ಪನಂಚಿನ ಒಂಜಿ ಮೈದಾನ ಅಂತ ಪಂಡತ ಆ ಮಾಲಿಂಗೇಶ್ವರ ದುಂಬೆ ಆಶೀರ್ವಾದ ಮಲ್ತ ಏಕಬಡತ್ ಕಿಲ್ಲ ಮೈದಾನ ಆವೋಡು ಅಂತ ಪಂಡಪನ ಪಾತ್ರನ ಪಂಡೆ ಮುಖ ಅಶೋಕರ್ಲ ಎಲ್ಲ ಭಾರಿ ಸಮಯ ತಿಂಜಿ ಗುರುಕಲೆ ದೋಸ್ತಲು ಆರ್ನ ಮಿತ್ತದ ಆಯ್ತಾಣ್ಲ ಬತ್ತಂಟ ಎನ್ನ ಮಿತ್ತು ಪಾಡ್ನಿ ಎನ್ನ ಮಿತ್ತದ ಆಯ್ತಾಣ್ಲ ಬತ್ತಂಟ ಆರ್ನ ಮಿತ್ತು ಪಾಡ್ನ ಒಂದು ಸಾಮಾನ್ಯವಾದ ನಡತೊತ್ತಿತ್ತು ನಂಚಿನ ಸಂಗತಿಲಿ ಭಾರಿ ಸಮಯ ತಿಂಚಿ ಮುಲ ಆವಂತಿತ್ತು ನಂಚಿ ನಾವು ಎಂಕಲ್ಲ ರಡ್ಡು ಜನಲ ಇಕ ಕ್ಯಾರೆ ಮಲ್ತುಜ ಎಂಕಲ್ಲ ನಡಪನ ಸಾದಿ ಎಂಚಿನ ಉಂಡ ಆ ಸಾದಿಟೆ ಪೋಪನ ನಿಶ್ಚಯ ಮಲ್ತ ಅಂಚ ಅಶೋಕರಟ ಕೇಂಡೆ ಏಪಾಲ ಒಂಜಿ ಹೊಸತ್ತು ಆಲೋಚನೆ ಮಲ್ಪೇರು ಸನ್ಮಾನ ಏರೆಗೆ ಮಾತ ಮಲ್ಪುವರು ಎಂದು ಪಂಡದು ಪದ್ಮಶ್ರೀ ಪ್ರಶಸ್ತಿ ವಿಜೇತರಿಗ ರಾಜ್ಯ ಪ್ರಶಸ್ತಿ ವಿಜೇತರ ಯಕ್ಷಗಾನಟು ಭಾರಿ ಚೆಂಡತ ಪೆಟ್ಟು ಐಕೆ ನಲಿಪುನಕಲ ಏರೇಡ್ನ ಎಂಚೆಂಚಿನ ಅಂತ ಪಂಡದು ಯಾನ್ ಇರಡ ಪಣಪುಣನೆ ಇಜ್ಜಿ ಸರ್ ಇರೋರ ಬತ್ತ ಎಲ್ಲಂಜಿ ತೂಲೆ ಅವು ಸರಿಯಿಂದ ಅಂಟ ಸಾರ್ವಜನಿಕವಾತ ಐಕ್ ಎಸ್ ಎಡ್ಡ ಮಾಲ್ತಾ ಅಂದು ಪಣಪನ ಪಾತ್ರ ಪಂಡ್ಲೆ ಎಂದು ಪಣಪನ ಪಾತ್ರ ಪಂಡೆ ಸುಮಾರು 27 ವರ್ಷ ತಿಂಚಿ ನಿಗಿಲ್ನ ಮಾತ ಆಶೀರ್ವಾದ ಹೊಡೆದು ಈ ಪುತ್ತೂರು ತ ಮಾಲಿಂಗೇಶ್ವರನ ಪುಣ್ಯ ಭೂಮಿ ಹಿಡಿದು ಈ ದೇಶದ ಕಾಶಿ ವಿಶ್ವನಾಥ ನಾಡಿಗೆ ಬಿಟ್ಟ ಪೋಪನಂಚಿನ ಮಾತ ಅವಕಾಶ ಅಂಕ ಲಭ್ಯ ಅಂಡ್ 27 ವರ್ಷದ ಕಾಲ ಏತೋ ಇಂಚಿನ ಸಮಾರಂಭಲಟ ಏನು ಭಾಗವಹಿಸುತ್ತೆ ಮುಖ್ಯಮಂತ್ರಿ ಆತು ಕೇಂದ್ರದ ಮಂತ್ರಿ ಆತು ಪಕ್ಷದ ಅಧ್ಯಕ್ಷ ಆತು ವಿರೋಧ ಪಕ್ಷದ ನಾಯಕ ಆತು ಪ್ರಧಾನಮಂತ್ರಿಲ ಎನ್ನ ಪಕ್ಷದ ಅಧ್ಯಕ್ಷಲ ರಡ್ಡ ಆತ ಜಿಬಕ ಪೂರಾತೆ ರಾಷ್ಟ್ರೀಯ ಉಪಾಧ್ಯಕ್ಷ ಆತೆ ರಾಷ್ಟ್ರೀಯ ಸೆಕ್ರೆಟರಿ ಆತಿತ್ತೆ ವಿರೋಧ ಪಕ್ಷದ ಉಪನಾಯಕ ಆತಿತ್ತೆ ಮುಖ್ಯಮಂತ್ರಿ ಆತಿತ್ತೆ ಆಡಳಿತ ಪಕ್ಷದ ನಾಯಕ ಆತಿತ್ತೆ ಅಂಟ ಎನ್ನ 27 ವರ್ಷ ಕಾಲಘಟ್ಟಡು ಈ ರೀತಿ ಒಂಜಿ 93 27 ಲೆಕ್ಕಲ ಸರಿ ಗೊತ್ತಿಜ್ಜಿ 93 27 ಜನ ನಿಜವಾಯಿನ ಶ್ರಮಿಕರು ಏರು ಮಲ್ಲ ಮಲ್ಲಗ್ಲಿನಿ ಬಜ್ಜೆಯಿನ 500 ರೂಪಾಯಿಗೆ ಮಾರಿನಂಚಿನ ಆ ಬಜ್ಜೆಯಿ ಮಾರಿನಂಚಿನ 500 ರೂಪಾಯಿನ ಕೊರಪಾಯಿನಂಚಿನ ಜನಕ್ಕಳು ಮುಗುಳು ಪಣಪಿನ ನಮ್ಮ ಇದು ತೆರೆಯೋಡ ಇಲ್ಲಿ ತೆರಿಪಿನಂಚಿನ ಅವಶ್ಯಕತೆ ಉಂಟು ಮಲ್ಲ ಮರದ ಮಲ್ಪೆ ಆಪುಜಿ ಮಲ್ಲ ಆಸ್ಪತ್ರೆಗೆ ಬಾರ ಆಪುಜಿ ಮಲ್ಲ ಆಸ್ಪತ್ರೆಗೆ ಪೋಪನಂಚಿನ ಸಾಧ್ಯತೆ ಇದ್ದಿ ಹಳ್ಳಿ ಮದ್ದು ಮಲ್ಪಡು ಏತೋ ಜನಕ್ಕಳೇನೆ ಅಗ್ಲಗ್ಲ ಗ್ರಾಮಟೆ ಬದುಕೈನಂಚಿನ ಆ ಡಾಕ್ಟರ್ ನಗಲು ಮುಳಿತಾರೆ ತಗಲು ಡಾಕ್ಟರ್ ನಗಲು ಅಗ್ಲ ಹಳ್ಳಿ ವೈದ್ಯರು ನಾಟಿ ವೈದ್ಯರಿಂದ ಏನು ಪಣ್ಪುಜಿ ಅಗ್ಲಗೆ ನೀ ಸನ್ಮಾನ ಮಾಡ್ತೀರಿ ಜೀವ ರಕ್ಷಕರಿಗೆ ಏರು ಬೇತ ಕ್ಷೇತ್ರಡು ಎಂಗೆ ಭಾರಿ ಖುಷಿ ಅಂದ್ ಏನ ದೋಸ್ತಿ ರಾಜೇಶ್ ಬನ್ನೂರು ಸುಮಾರು 35 ವರ್ಷ ತಿಂಚಿ ಒಂದು ಅತ್ಯಂತ ಪ್ರಾಮಾಣಿಕವಾದ ಏರೆ ಲೆಪ್ಪಡೆ ಎಂಚಿನ ಲೆಪ್ಪಡೆ ಬಜಿ ನಾಯಿಲೆಗೆ ಮಾತ್ರ ಹತ್ತು ನಾಯಿಲೆಡ್ತು ಮಿತ್ತಿಪ್ಪನಂಚಿನ ಮನುಷ್ಯರಲ್ಲ ಅತ್ಯಂತ ಪ್ರಾಮಾಣಿಕವಾದ ತೂಪಿನಂಚಿನ ವ್ಯಕ್ತಿ ರಾಜೇಶ್ ಬನ್ನೂರು ಆರೋಗ್ಯನಿ ಸನ್ಮಾನ ಮಾಡ್ತಾರತ್ತ ಎನ್ನ ಮನಸ್ಸಿಗೆ ಅದ್ಭುತವಾದ ನಂಚಿನ ಸಂತೋಷ ಆಯ್ತು ದೇವಪ್ಪಣ್ಣೆ ರಿಕ್ಷಾ ಡ್ರೈವರ್ ಆ ಯೂನಿಯನ್ ಅಧ್ಯಕ್ಷೆ ಯಾನಪ್ಪಾಗ BMS ಎನ್ನ BMS ಯೂನಿಯನ್ ಅಧ್ಯಕ್ಷ ದೇವಪ್ಪಣ್ಣೆ ஒரு ಸತ್ಯಾಡಿತನ ಮನುಷ್ಯ ಐಡ್ತಾತ ಇನಿ ಮಾಲ್ತನಂಚಿನ ಸನ್ಮಾನ ಗುರುಗಳೇ ಆ ಐಡೆಂಟಿಫಿಕೇಶನ್ ಮಾತು ಮಲ್ತಾರತ್ತ ಗುರುಗಳೇ ಐಡೆಂಟಿಫಿಕೇಶನ್ ಜನಕ್ಕಳನ್ನು ಸಿಲೆಕ್ಷನ್ ಮಾಡ್ತಾರತ್ತ ಒಂದು ಏಪ ಸಮಾಜಟ್ಟು ಮಾತ ದಿಕ್ಕಿಟ್ಲ ಹಾಕೊಂಡ ಅಪಕ ಸಾಮಾಜಿಕ ಸಾಮರಸ್ಯ ಬರ್ಕೊಂಡು ಮಾತ ಈರು ಪಣ್ಣಲಕನೆ ಮಾನವೀಯ ಮೌಲ್ಯಗೂ ಒಂದು ಒತ್ತು ಕೊರ್ತನಂಚಿನ ಕೆಲಸ ಹಾಕೊಂಡು ಅಂತ ತಿಳಿಸ್ಕೊಂಡ್ಪೆ ಐಕ್ ಬೋಡತ್ತು ಅಶೋಕರನ ಪಟ್ಲೇರಿಗೆ ಅಶೋಕರನ ಅಪ್ಪೆ ಅವಳು ಗಿರಿಜಮ್ಮಲ್ಲರ ಆರೆಗೆ ಅಗಲ್ನ ಮೆಗಿ ಪರಾಡಿಕ್ಲಿಗೆ ಮಾತರಿಗಳ ಏನು ವಿಶೇಷವಾದ ಅಭಿನಂದನೆ ಕೃತಜ್ಞತೆಯನ್ನು ಸಲ್ಲಿಸೋಣ ಪ್ರಾಯಶಃ ವೇದಿಕೆ ಮಾರಿ ಜನ ಉಪಸ್ಥಿತರು ಶಕುಂತಲಕ ಸೊಕ್ಕೊಕ್ಕಲ ಎಲ್ಲ ಎಂಕಲ್ನ ಪಾರ್ಟಿ ಬೇತ ಅಂಟ್ಲ ಹಾರಟ್ಟು ಒಂಜಿ ದುಂಬುಡು ತಿಂಚಿ ಆ ರೀತಿಯ ವಾತಾವರಣ ಎಂಕಳ ಬೆಳೆದು ಬತ್ನಾಕ್ಲಿ ಪರಂ ಪೂಜ್ಯ ಗುರುಗಳು ಲಾರೆನ್ಸ್ ಮಸ್ಕರ್ಸ್ ಫಾದರ್ ಉಳ್ಳರು ನಮ್ಮ ಹುಸೇನ್ ದಾರಿನ್ ಉಳ್ಳರು ಜಯಂತಣ್ಣ ಉಳ್ಳರು
ಆ ಬರೀತಾರೆ ತೂಣಗನೆ ಒಂದು ನಮೂನೆ ಮಾತ ಹಳ್ಳಿ ಟಿಪ್ನಗ್ಲಿಗೆ ಸೊಸೈಟಿ ಹಿಡಿದು ದುಡ್ಡು ಕೊರೋಡಂದಂಟ ಆರ್ನಕ್ಕಿ ಸೆಡ್ತೆ ಬರೋಡು ಅಂಚಿನ ಶಶಿ ಹಣ್ಣು ಒಳ್ಳೆರು ಈ ರೀತಿ ಒಂದು ವಾತಾವರಣ ಸೃಷ್ಟಿ ಆಪನಂಚಿನ ಸಂದರ್ಭ ನಿರ್ಮಾಣ ದೇವರು ಜನಗಳಿಗೆ ಬೋಡ್ನಾಥ ಕೊರ್ಪೇರು ಬಡತನ ಮಾತಾಡಗ್ಲತ್ತೇನೆ ಭಾರತ ದೇಶದ ಬಡತನದ ಸಂಖ್ಯೆ ನಮ್ಮ ಸ್ವಾತಂತ್ರ್ಯ ಬಣ್ಣಗ 53% ಬಿಲೋ ಪವರ್ಟಿ ಲೈನ್ 53% ಇತ್ತಿಲ್ಲ ಇನಿ ಅವು 11%ಗೆ ಬೈದಿಲ್ಲ 11%ಗೆ ಬೈದಿಲ್ಲ ಹೆಣ್ಣು ವರ್ಷದ್ದು 40% ಇತ್ತು ನಂಚಿ ನಾವು ಇನ್ನು 15%ಗೆ ಬೈದಿಲ್ಲ ಅಂಟ 15% ಐಡೆಂಟಿಫೈ ಮಾಡ್ನಂಚಿನ ಒಂದು ವ್ಯವಸ್ಥೆ ಅವು ಸರ್ಕಾರ ಸಾಧ್ಯ ಆಪ್ಚಿ ಯಾನೊಂದು ಸರ್ಕಾರದ ಜನಪ್ರತಿನಿಧಿ ಆತ್ ಪಣಪೆ ಈ ದೇಶದ ಇನ್ನಿತ ಈ ಪೂರ ಅಭಿವೃದ್ಧಿಗೆ ಕೇವಲ ಆಡಳಿತ ಮಾಲ್ತನಗಳು ಮಾತ್ರ ಜವಾಬ್ದಾರಿ ಅತ್ತ ಆಡಳಿತಗೂ ಸಹಕಾರ ಮಾಲ್ತನಂಚನ ಇಂಚಿನ ಸಾವಿರಾರು ಜನ ಬೇತೆ ಬೇತೆ ದೇಶದ ಭಾಗಟುಳ್ಳಿರತ್ತ ಹಾಗೆಲ್ಲ ಇನಿ ಆ ಒಂಜಿ ರೀತಿತ ನಮ್ಮ ಯೋಗದಾನ ನಂಗೆ ಮಾತ ಆತನಲ್ಲಿ ಅಂತ ತಿಳಿಯೋಣಪೆ ಮಾಂತ ಜನಗಳನ್ನು ಒಟ್ಟಿಗೆ ಒಪ್ಪನಂಚಿನ ಕೆಲಸ ಮಾಲ್ಪನಂಚಿನ ಅವಶ್ಯಕತೆ ಉಂಟು ಆ ಕೆಲಸ ಆವಡಂದಂಟ ಏರೇರಿಗೆ ಸರ್ಕಾರಿ ಸೌಲಭ್ಯಗಳು ರೀಚ್ ಅವರನ್ನು ಅಲ್ಲ ಆತಜ ಸೊಕ್ಕೋಕ್ಕೆ ಭಾರಿ ಶೋಕಟ ಬಂಡರ ಎಂಕೆ ಒಂದು ಇಲ್ಲಿ ಕೊರ್ರಾಯ್ಜಿ ಜಾಗೆ ಕೊರ್ರಾಯ್ಜಿ ಅಸಕಣ್ಣ ಕೊರಿಯರು ಅದನ್ನ ತರೆಟದ ಆಯ್ತಾ ಒಂದು ಗೊತ್ತಿದ್ದಿ ಕೊರ್ಪನಗ್ಲೆಗೆ ದುಂಬು ದುಂಬು ಕಳಪಡೋಡು ಬುಕ್ಕೊಂಜಿಂದ ಆಯ್ತಾ ಉಂಡೊಂದು ಹೆಂಗೆ ಗೊತ್ತಿಜ್ಜಿ ಅಂಟ ಆರು ದಾನೆ ಮಲ್ಪೇರಿಂದ ಹೆಂಗೆ ಗೊತ್ತಿಜ್ಜಿ ಏನು ದಾನೆ ಮಲ್ಪೇಂದ ಹೆಂಗೆ ಗೊತ್ತಿಜ್ಜಿ ಇನ್ನು ಕೂಡ ಒಂಜಿ ಬೇತನೆ ವ್ಯವಸ್ಥೆ ನಡಪನಂಚಿನ ಅಂಟ ಮೂಳು ಕುಳ್ನಂಚಿನ ಮಾತ ಅಪ್ಪನಕ್ಲು ಇನಿ ಪರ್ಬ ಮಾಂತರನ್ನ ಒಟ್ಟಿಗೆ ಆಚರಣೆ ಮಲ್ಪನ ಇಜ್ಜಿ ಅಂತ ಎಲ್ಲಿಟ್ಟು ಪರ್ಬ ಆಚರಣೆ ಮಲ್ಪನಂಚಿನ ಸಂಗತಿ ಆಯನ ಕುಟುಂಬಟ್ಟು ಮಾತ್ರ ಇನ್ನು ಇಡೀ ಪುತ್ತೂರು ತಾಲೂಕೆಯನ್ನ ಕುಟುಂಬ ಒಂದು ಕೈತದೆ ದೀಪಾವಳಿ ಪುತ್ತೂರು ತಾಲೂಕದ ಮಾಂತ ಜನಕ್ಕಳನ್ನು ಏರು ಮುಟ್ಟು ಜನ ಆಗ್ಲಿ ಮಾಂತ ಮುಟ್ಟದ ಮಲ್ಪಡೋದು ಮಲ್ತಿರತ್ತ ಒಂದು ಅದ್ಭುತ ಕಾರ್ಯಕ್ರಮ ಒಂದೇ ಅಂತೇಳಿ ಉಂಟ ಸಮಾಜಕ್ಕೂ ಏನು ದಾಯ್ತ ಕೊರಡೊಂದು ನಿಶ್ಚಯ ಮಲ್ಪಡೀನಿ ಭಾಷಣ ಮಲ್ಪನಗಲಿ ದಾಲ ಕೊರತೆದ್ದು ಎಲ್ಲಂಚಿನ ಭಾಷಣ ಮಲ್ಪನಗಲಿ ಸಾವಿರಾರು ಜನ ಒಳ್ಳೆಯರು ಆಚರಣೆ ಮಲ್ಪನಗಲಿನ ಸಂಖ್ಯೆ ಅಂತ ಕಡಿಮೆ ಉಂಟು ಆಚರಣೆ ಮಲ್ಪನಗಲಿನ ಸಂಖ್ಯೆ ಕಡಿಮೆ ಉಂಟು ಪ್ರಾಯಶಃ ಇಂಥ ದೀಪಾವಳಿತ ಆಚರಣೆ ಈ ರೀತಿತ ಒಂದು ಆದರ್ಶನ ಆಚರಣೆ ಮಲ್ಪಲೆ ಅಂತ ಪಣಪನ ಸಂದೇಶನ್ಲ ಪುತ್ತೂರು ತಾಲೂಕದ ಮಾಂತರಗಳ ಕೊರಪನಂಚಿನ ಕೆಲಸ ಆತಂದು ಯಾನು ಸರ್ಕಾರದ ಜನಪ್ರತಿನಿಧಿ ಆದ ಸರ್ಕಾರ ಅಡ್ತು ಕೊರಲಿ ಅಂಟ ಶ್ರಮಜೀವಿ ಆತು ಯಾನು ಅಶೋಕರನ್ನು ಭಾರಿ ವರ್ಷ ತಿಂಚಿತ್ತು ಒಂದುಲ್ಲ ಭಾರಿ ವರ್ಷ ತಿಂಚಿತ್ತು ಒಂದುಲ್ಲ ಒಂದ ಕಟಕ್ ಮನುಷ್ಯ ಏನು ಪತ್ತನ ಆ ಮೇರೆಗೆ ಮೂಜೆ ಕಾರ್ ದಾಯನಂಟ ಸಾಧನೆ ಮಲ್ಪಡೋದು ಪಂಪನ ಛಲ ವಿಶೇಷವಾದ ಜನಕ್ಕಳನ್ನು ಒಟ್ಟಿಗೆ ಸೇರಿಸೋದು ಪಂಪನ ಆ ಒಂದು ಮಲ್ಲ ಮನಸ್ಸು ಅವು ಪೂರ ಅಶೋಕ ರೆಡ್ಡಿ ಇಟ್ನಿಡ್ತಾತ ಅದು ಈ ಎತ್ತರಗೆ ಸಾಧ್ಯ ಆತಂದು ಅಂಟ ದೇವರಾರಗೆ ಆ ಶ್ರಮತ್ತ ಒಟ್ಟಿಗೆ ನಿಕ್ಕೊಂಜಿ ಕೆಲಸ ಉಂಡು ನಿನ್ನ ಶ್ರಮನು ವೃದ್ಧಿ ಮಾಲ್ಪನಂಚಿನ ಕೆಲಸ ಏನು ಮಾಲ್ಪೆ ಅಂತ ಪಂಡಿತ ಮಹಿಷಮರ್ದಿನಿ ಮಾಲಿಂಗೇಶ್ವರ ಮಾತ ಬಂದರು ಅಂಡ ಐಟು ಒಂಜಿ ಪಾಲು ಈ ಸಮಾಜಕ್ಕೆ ಏರುಳ್ಳರ ಏರಿಗೆ ತಲಪಡ ಅಗ್ಲೆಗೆ ಕೊರ್ಪನಂಚಿನ ಕೆಲಸ ಮಾಲ್ಪು ಮಲ್ಲಗಲ್ನ ಬೆರಿಟ್ಟೆ ಈ ಬಲಿಪನಂಚಿನ ಅವಶ್ಯಕತೆ ಇಜ್ಜಿ ಏರಿಗೆ ಬೆರಿ ಸಹಾಯ ಕೊರಡೊಂದು ಪಣತು ಆ ದೇವರ ನಿಶ್ಚಯ ಮಲ್ಪರ ಆ ಬೆರಿ ಸಹಾಯ ಕೊರ್ಪನಂಚಿನ ಕೆಲಸ ಮಾಲ್ಪ ಒಂದು ಪಣಪನ ಆರು ಅಕ್ಷರಶಃ ಪಾಲನೆ ಮಾಡ್ತಾರೆ ಒಂದು ನಿತ್ಯ ಅವಶ್ಯಕತೆ ಸಮಾಜಡ್ತು ಎಂಕು ದಾಯ್ತ ಮಾತ ತಿಕ್ಕುತ್ತಂಡ ಐಟು ಒಂಜಿ ಆತು ಪಾಲು ಸಮಾಜ ಕೊರಡೊಂದು ಗುರುಕುಲು ದಾನ ಪಂಡರ ಆ ಕೆಲಸನ ಅದ್ಭುತವಾದ ಮಲ್ಪರು ಬೆಕ್ಕಬೋಡದು ಈ ರೀತಿಯ ಭಾವನಾತ್ಮಕವಾದ ಸಂಬಂಧ ವೃದ್ಧಿ ಆಯ್ಲಕನೆ ಭಾವನೆಯಲ್ಲಿ ಇದ್ದಂತನಂಚಿನ ಆ ಸಮಾಜ ಅವು ಏ ಪೋಲ ಎಡ್ಡವರ ಸಾಧ್ಯನೇ ಭಾವನೆಲು ಎಡ್ಡ ಇತ್ತಂಟ ಸಾಮಾಜಿಕ ವ್ಯವಸ್ಥೆ ಎಲ್ಲ ಬದಲಾವಣೆ ಅಪ್ಪ ಆ ಸಾಮಾಜಿಕ ವ್ಯವಸ್ಥೆ ಬದಲಾವಣೆ ಆವಡಂದಂಟ ಆ ಸಮಾಜಡಿನ ಮಾಂತರಲ್ಲ ಒಟ್ಟಿಗೆ ಸೇರಿಸಪ್ಪನಂಚಿನ ಒಂದು ಕೆಲಸ ಮಾಲ್ಪನನ್ನು ಐನು ಇನಿ ಅಶೋಕ್ ರೈಟ್ಲು ಮಲ್ತಿದ್ದಾರೆ ಎಂಕು ತೋಜಂಡು ಪ್ರಾಯಶಃ ಆರ್ನ 10ನೇ ವರ್ಷದ ಬಾಲೆನೇ ಒಂದು ಡಾಕ್ಟರೇಟ್ ತೊಂಡ ನಾನು 25 ವರ್ಷ ಅನಗ ಆ ಬಾಲೆ ಬಹುಶಃ ಇನ್ನಿತ ಭಾರಿ ಮಲ್ಲ ಮೆಡಲ್ ಅಂತ ತಿಕ್ಕೊಂಡತ್ತ ಆ ಇಟ್ಲ ಮಿತ್ತು ಪೋಪುಂಡು ದೇವರನ್ನ ಮೆಡಲ್ ತಿಕ್ಕೊಂಡ ಜಾಗೆಗೆ ಪೋಪುಂಡು ಇಲ್ಲಿ ಅಂತ ಬಾರಿಸವೆ ಆ ರೀತಿತ ಒಂದು ವಾತಾವರಣ ನಿರ್ಮಾಣ ಆತಂದು ಖುಷಿ ಆತಂದು ಎಂಕ್ ಎನ್ನು ಒಂದು ದೋಸ್ತಿ ಈತ ಮಾಲ್ತ್ ನಾವು ಎಂಕೆಲ್ಲ ಪೋಯಿನಲ್ಲಿ ಬರೋ ಪಣ್ಣುಳಿ ಅತ್ತ ಅಸಕರೆ ಎನ್ನ ದೋಸ್ತಿ ಎಂಕಲ ಮಾತು ಒಟ್ಟಿಗೆ ಸೇರ್ತು ಮಾಲ್ತಂದು ಏನು ದಾಲ ಮಾಲ್ತು ಜಿನ್ನ ಮಾಲ್ತನ ನೂದಕ್ಕೆ ನೂದಾರ ಅಂತಲ ತಂಪನೆಗೆ ದಾಲ ತೊಂದರೆ ವಾತಾವರಣ ಆ ವಾತಾವರಣನು
ಸದ್ವಿನಿಯೋಗ ಮಲ್ಪನಂಚಿನ ಭಾವನೆ ಆ ಭಾವನಾತ್ಮಕమైన ಸಂಬಂಧ ಐಕ್ ಮನುಷ್ಯತ್ವ ಒಂದು ಪಣಪುನ ಆ ವಿಚಾರನು ಸೇರ್ಸತ್ ಕೊರಪುನಂಚಿನ ಕೆಲಸ ಆವಡು ಆ ಕೆಲಸ ಇನ್ನಿತ ನಿನ್ನಟ್ಟು ಮೂಲ ಆತನಿಂದ ನಾನು ಭಾವಿಸಪೆ ದೇವರು ಆರೋಗ್ಯ ನಾಲ್ನ ಶಕ್ತಿ ಕೊರಡು ನಾಲ್ನ ಹೆಚ್ಚು ಐಶ್ವರ್ಯ ಕೊರಡು ಸ್ವಾರ್ಥ ಉಂಡು ನಮ್ಮ ಮಾತರ್ನೆಲ್ಲ ಸ್ವಾರ್ಥ ಉಂಡು ಆರೋಗ್ಯ ದೇವರು ಕೋರಿಯರು ಆಯ್ತು ಒಂಜಿ ಪಾಲು ನಂಕೆಲ್ಲ ಬರ್ಕೊಂಡು ಐಕ್ ಬಡತ್ ನಮ್ಮ ಮಾತೆಲ್ಲ ಸೇರ್ತು ಪ್ರಾರ್ಥನೆ ಮಾಡ್ಕೊಡು ನಲ್ಲ ಎತ್ತರಕ್ಕೆ ಪೋಲೆ ಇರು ಎತ್ತರಕ್ಕೆ ಪೋಯ್ನಾತು ಈರಿನ ಒಂಜೊಂಜಿ ಪಾಲು ಎಂಕೆಲಗೆಲ್ಲ ತಿಕ್ಕುನಂಚಿನ ಸಂಗತಿಲ್ಲ ಆವಡು ಯಾನು ಆ ಮಾಲಿಂಗೇಶ್ವರಡ ಆ ಮಹಿಷಮರ್ದಿನಿಡ ಮಾತ ನಟ್ಟೊಂಡ್ವೆ ಆರೋಗ್ಯ ಶಕ್ತಿ ಕೊರಲೆ ಆರೋಗ್ಯ ಸಮಾಜ ಸೇವೆ ಮಲ್ಪರ ನಲ್ಲ ಅವಕಾಶ ಕೊರಲೆ ಸಾಮಾಜಿಕ ವ್ಯವಸ್ಥೆ ಒಂಜಿ ಹೊಸ ಆ ಹೆಜ್ಜೆ ಆ ಒಂಜಿ ದಿಕ್ಕು ಐನ್ ದೀಪನಂಚಿನ ಕೆಲಸ ಮಲ್ಪರ ಆರೋಗ್ಯ ಮಾತ ರೀತಿಯ ಸಹಕಾರವನ್ನು ಕೊರಲೆ ಎಂದು ಕೇಂಡಂತು ಮಾತ ಜನಲ್ಲ ಹೊರ ನಿಖಿಲ್ ಮಾತರ್ಲ ಕೈ ಚಪ್ಪಾಳೆ ತಟ್ಟದು ಅಶೋಕ್ ಕುಮಾರ್ ರೈಂದ್ ಬಣ್ಣಗ ಒಂಜಿ ಚಪ್ಪಾಳೆ ತಟ್ಟದು ಆರೋಗ್ಯ ಒಂಜಿ ಶಕ್ತಿಯವು ಆರೋಗ್ಯ ನಮ್ಮ ಚಪ್ಪಾಳೆ ಹಿಡ್ದಲ್ಲ ಆರೋಗ್ಯ ಆವಡೊಂದಿಜ್ಜಿ ಅಂಟ ಚಪ್ಪಾಳೆತ ಆ ವ್ಯವಸ್ಥೆ ಆರ್ ನಮ್ಮ ಮನಸ್ಸನ್ನು ನಾನಾತ್ ಸಮಾಜ ಸೇವೆ ಮಲ್ಪ ಗಟ್ಟಿ ಮಾಲ್ಪಡು ಅಂತ ಪಂಡಿತ ಯಾನ್ಲ ಆ ದೇವರಿಟ ಪ್ರಾರ್ಥನೆ ಮಲ್ಪ ಮಾತರಿಗಳ ಶುಭ ಆವಡು ಮಾತರಿಗಳ ಎಡ್ಡ ಆವಡು ಬಾರಿ ಪೊರ್ತಾಂಡು ನಿಕ್ಲಿಗೆ ಮಾತ ಬಾರಿ ದಾನಂಟ ಆರು ಪಂಡು ನಿಂತೀರಿ ಒಕ್ಕಡೆ 10 ಗಂಟೆಗೆ ಬತ್ನಗ್ಲಿಗೆ ನಾನೆಲ್ಲ ಬೇಗ ಆ ಸೀರೆ ದೆಂದು ಮಾತ ಕೊಡ್ತು ಸ್ವಾಮಿಯಲ್ಲಿ ಸೀರೆದ ಬಗ್ಗೆ ಅದ್ಭುತವಾಯಿನಂಚು ನನಗೆ ಆ ವಿಚಾರ ನಂಗೆ ಮಾತ ತೆರಿಪಾಯರು ಒಂಜಿ ಎಲ್ಲಿಯ ಸೀರೆ ಒಂಜಿ ಋಷಿಕಲು ಆ ಮೀನಗ ಆರೆ ಕೊರನಂಚಿನ ಒಂಜಿ ಸೀರೆ ಆ ದ್ರೌಪದಿ ಏತ್ ಸೀರೆ ಒಯ್ತನಲ್ಲ ಆ ಸೀರೆ ಬರಂತ ರೀತಿ ತಾಂಡಿಗೆ ಬೇರೆ ಕೊರನಂಚಿನ ಸೀರೆ ನಿಂತ ತೂಂಡ ಬಹುಶಃ ಆ ಸೀರೆ ಮೆರೆದಾದ ಅಲ್ಪನ ಅಯ್ಯನ ಅಕ್ಷಯಾಂಬರ ಆತಂಡು ಐಡ್ದಾತು ಆರೋಗ್ಯ ಜೀವನ ಶಕ್ತಿ ಕೊರಡು ಆ ಶಕ್ತಿ ನಂಗೆ ಮಾಂತರ್ಲ ತಿಕ್ಕು ಮುಂಚಿನ ವ್ಯವಸ್ಥೆ ಆವಡನ್ನು ಮಾತ್ರ ಈ ಸಂದರ್ಭದ ಪ್ರಾರ್ಥನೆ ಮಾಡ್ತದೆ ನಿಕ್ಲಿಗೆ ಮಾತ್ರ ವಂದಿಸತ್ತೆ ಈ ಒಂದು ಕಾರ್ಯಕ್ರಮ ಬರ್ತದೆ ಭಾಗಿಯಾತ ಒಟ್ಟಿಗೆ ದೀಪಾವಳಿ ಹಬ್ಬ ಆ ಪರ್ಬ ಇನಿ ನಂಗೆ ಆಚರಣೆ ಮಾಡ್ತಾರ ಮಾತಾ ಕೊರಿಯರು ಆ ಅವಕಾಶಗೂ ನಿಕ್ಲೆ ಮಾತ್ರ ಕೃತಜ್ಞತೆಗಳನ್ನ ಅರ್ಪಿಸತ್ ಎನ್ನ ದೊಡ್ಡ ಪಾತ್ರ ಅಂತ ಜೈ ಹಿಂದ್ ಜೈ ಕರ್ನಾಟಕ.